ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕ್ಕಿಂಗನಿಗೆ ಸ್ವಾಗತ. ಯಾನಿನಿ ಚಿಕನ್ ಟಿಕ್ಕಾ ಬಿರಿಯಾನಿ ಮಂತಂದಿಲ್ಲೆ ಮಲ್ಪರೆ ಮಸ್ತ್ ಸುಲಭ ಉಂಡು. ತೂಲೆ ನಿಗುಲ್ಲ ಟ್ರೈ ಮಲ್ಪಲೆ ಬಲೆ ತೂಕ ಇಂಚ ಮಲ್ಪನ್ ಪಂದೆ. ಚಿಕನ್ ಟಿಕ್ಕಾ ಬಿರಿಯಾನಿ ಮಲ್ಪರೆಗೆ ಯಾನ್ ಮೂಲು 1 kg ದತ್ತು ಚಿಕನ್ ದೆತ್ತಂದೆ. ಜಾಸ್ತಿ ಆದ ಮೂಲು ಬೋನ್ಲೆಸ್ ಚಿಕನ್ ದೆತ್ತಂದೆ ಬೊಕ ಲೆಗ್ ಪೀಸ್ಲು ದೆತ್ತಂದೆ. ನೆಕ್ ರಡ್ಡು ಮಲ್ಲ ಚಮಚೋಡು ದೈ ಪಾಡ್ಗ ರುಚಿಗೆ ಬೋಡಾಯನಾತ್ ಉಪ್ಪು, ಒಂಜಿ ಮಲ್ಲ ಚಮಚೋಡು ಲಿಂಬುದ ರಸ, ರಡ್ಡು ಮಲ್ಲ ಚಮಚ ಮುಂಚಿದ ಪೊಡಿ, ರಡ್ಡು ಮಲ್ಲ ಚಮಚ ಕೊತ್ತಂಬರಿ ಬೊಕ ಜೀರಿಗೆದ ಪೊಡಿ, ಅರ್ಧ ಕಿಂಜ ಚಮಚ ಮಂಜಲ್ದ ಪೊಡಿ, ಒಂಜಿ ಮಲ್ಲ ಚಮಚ ಬೆಳ್ಳುಳ್ಳಿ ಬೊಕ ಶುಂಠಿದ ಪೇಸ್ಟ್, ಒಂಜಿ ಕಿಂಜ ಚಮಚ ಗರಂ ಮಸಾಲ ಪೊಡಿ, ಒಂಜಿ ಮಲ್ಲ ಚಮಚ ಕಾರ್ನ್ಫ್ಲವರ್ ಬೊಕ ಒಂಚೂರು ಫುಡ್ ಕಲರ್ ಪಾಡೋಡ್ ಪಂದಿಜ್ಜಿ ಮುಂಚಿದ ಪೊಡಿ ಕಲರ್ ಇತ್ತಂಡ ಅವೇ ಉಂಡು. నేను ಲಾಯ್ಕ್ ಹಿಡಿತೆ ಮಿಕ್ಸ್ ಮಲ್ಪುಗ. ಇತ್ತೆ ಒಂದೇನು ಕವರ್ ಮಲ್ತದ್ದು ಒಂಜಿ ಗಂಟೆ ಆಂಡಲ್ಲ ಸೈಡ್ ಹಿಡ್ದು ಓಡಾಕೊಂಡು ಚಿಕನ್ ಮ್ಯಾರಿನೇಟ್ ಮಲ್ತದ್ದು 1 ಗಂಟೆ ಆಂಡ್ ಇತ್ತೆ ನೆಕ್ 1 ಕಿಂಜ ಚಮಚ ಎಣ್ಣೆ ಪಾಡ್ಗ నేను ಕೂಡ ಮಿಕ್ಸ್ ಮಲ್ಪುಗ. ಇತ್ತೆ ಒಂಜಿ ಪ್ಯಾನ್ಗೆ ಒಂಜಿ ಮಲ್ಲ ಚಮಚ ಬಟರ್ ಪಾಡ್ಗ ಬೊಕ ರಡ್ಡು ಕಿಂಜ ಚಮಚದ ಎಣ್ಣೆ ಪಾಡ್ಗ. ಬಟರ್ ಮೆಲ್ಟ್ ಆನ್ ಬನ್ನಾಗ ಚಿಕನ್ ನೆಟ್ಟು ಇಂಚ ದೀದು ಲೈಕ್ ಫ್ರೈ ಮಲ್ಪುಗ. ಗ್ಯಾಸ್ ದ ಫ್ಲೇಮ್ ಮೀಡಿಯಮ್ ದೀಗ ಚಿಕನ್ ಪೀಸಸ್ ಮಲ್ಲ ಉಂಡು ಅಂಚದು ಅಂತೆ ಬೇಯರಿಗೆ ಟೈಮ್ ತಗೊಂಡು ಇದು ನೀನು ಹೊರ ತಿರ್ಗದ ಪಾಡ್ಗ ರಡ್ಡು ಸೈಡ್ ಇಡ್ಲ ಲೈಕ್ ಕಾಯಾಡು ಮತ್ತೆ ಇಂಚ ಬ್ರೌನ್ ಕಲರ್ ಬರೋಡು. ಅಲ್ಲೈತೆ ರಡ್ಡು ಸೈಡ್ ಇಡ್ಲ ಚಿಕನ್ ಕಾಯಿಡು ಐತೆ ಒಂದು ಪ್ಲೇಟಿಗೆ ಗೆಪ್ಪುಗ ಒರಿದಿನ ಚಿಕನ್ ಎಲ್ಲ ನೆಕ್ ಪಾಡ್ದು ಇಂಚ ಫ್ರೈ ಮಲ್ಪುಗ. ಇದು ಬಿರಿಯಾನಿಗೆ ರೈಸ್ ರೆಡಿ ಮಲ್ಪುಗ. ಐಕ್ಯಾನ್ ಮೂಲು ಅರ್ಧ kg ದತ್ತು ಲಾಂಗ್ ರೈನ್ ಬಾಸ್ಮತಿ ರೈಸ್ ತಂದೆ ಒಂದೇನು ಮುಜಿನಾಲ್ ಸರ್ತಿ ನೀರು ಲಾಯ್ಕ್ ದೆಕ್ಕದ ಗೆಪ್ಪುಗ. ಇತ್ತೆ ಒಂಜಿ ಬಾಜನಡು ನೀರು ಬೆಚ್ಚಾವರೆ ದೀಕ ಐಕ್ ಒಂಜಿ ಮಲ್ಲ ಚಮಚಡು ನೆಯ್ ಪಾಡ್ಗ ಬೊಕ ಪೂರ ಗರಂ ಮಸಾಲ ಮಲ್ಲ ಏಲಕ್ಕಿ ಸ್ಟಾರ್ ಲವಂಗ ಕೆತ್ತೆ ಎಡ್ಡೆ ಮುಂಚಿ ఒక ಏಲಕ್ಕಿ నీకొంత ఉప్పుల పాడుగా ಒಂದಿತ್ತೆ ಸರಿ ಕೊದ್ಯಾಡು ನೀರಿತ್ತೆ ಕೊದ್ಯಾರ ಸ್ಟಾರ್ಟ್ ಆಂಡ್ ಇತ್ತೆ ಒಂದೇಟು ತಿನ ಪೂರ ಗರಂ ಮಸಾಲ ಗೆಪ್ಪುಗ ದೆಕ್ಕದಿ ತಿನ ಅರಿನ ನೆಕ್ ಪಾಡ್ಗ నేను ಹೊರ ತಿರ್ಗದಿಂಚ ಬೇರೆ ದಿಕ್ಕ ನುಪ್ಪು ಜಾಸ್ತಿ ಬೇಯರೆ ಬಲ್ಲಿ ಬಿರಿಯಾನಿದ ರೈಸ್ ಒಂತೆ ಬೇಯ್ತನೇ ಉಂಡು ತಲೆ ಒಂದಿತ್ತೆ ರೆಡಿ ಆಂಡ್ ಇತ್ತೆ ನುಪ್ಪುನು ಒಂಜಿ ಸ್ಟ್ರೈನರ್ ಪಾಡ್ದು ಅರ್ಪುಗ ನೀರ್ನೈತ. ಬಿರಿಯಾನಿಗೆ ರೈಸ್ ರೆಡಿ ಆಂಡ್ ಇತ್ತೆ ಬಿರಿಯಾನಿಗೆ ಗ್ರೇವಿ ರೆಡಿ ಮಲ್ಪುಗ. ಪ್ಯಾನ್ಗೆ ಒಂಜಿ ಮಲ್ಲ ಚಮಚ ನೆಯ್ ಪಾಡ್ಗ ನೆಯ್ ಮೆಲ್ಟ್ ಆನ್ ಬನ್ನಾಗ ಐಕ್ ಪೂರ ಗರಂ ಮಸಾಲ ಪಾಡ್ಗ ಗರಂ ಮಸಾಲ ಕಮ್ಮೆನೆ ಬೇರೆ ಸ್ಟಾರ್ಟ್ ಆನಾಗ ರಡ್ಡು ಮಲ್ಲ ನೀರುಳ್ಳಿನ ಉದ್ದ ಕಟ್ ಮಲ್ತದ ಪಾಡ್ಗ నేను ಲಾಯ್ಕ್ ಇಂಚ ತಿರ್ಗಾಗ ನೀರುಳ್ಳಿದ ಕಲರ್ ಒಂತೆ ಚೇಂಜ್ ಆವಡ ಲಾಯ್ಕ್ ಬೇಯಡು. ನೀರುಳ್ಳಿ ಇತ್ತೆ ಕಾಯಿಡು ನೆಕ್ಕಿತ್ತೆ ಒಂಜಿ ಮಲ್ಲ ಚಮಚಡು ಬೆಳ್ಳುಳ್ಳಿ ಬೊಕ ಶುಂಠಿದ ಪೇಸ್ಟ್ ಪಾಡ್ಗ ಇನ್ನೆಲ್ಲ ಒಂಜಿ ಸೆಕೆಂಡ್ ಇಂಚನೆ ತಿರ್ಗಾಗ ಐತ ಪಜ್ಜಿ ಸ್ಮೆಲ್ ಒಂಚೂರು ಪಾಡು. ನೆಕ್ 4 ಮಲ್ಲ ಟಮಾಟನ ಉದ್ದ ಕಟ್ ಮಲ್ತದ ಪಾಡ್ಗ ಮಿತ್ರದಂತೆ ಉಪ್ಪುಲ ಪಾಡ್ಗ ಲಾಯ್ಕ್ ಮಿಕ್ಸ್ ಮಲ್ತದ
नेनते बाय मुಚ್ಚೋದು ಬೇಯರದೀಗ ಟೊಮೆಟೊ ಪೂರ ಲೈಕಟ್ ಬೇಯ್ತುಂಡಿತ್ತೆ ನೆಕ್ಕತ್ತೆ ಪೂರ ಮಸಾಲ ಪಾಡ್ಗ 2 ಮಲ್ಲ ಚಮಚ ಮುಂಚಿದ ಪುಡಿ 2 ಮಲ್ಲ ಚಮಚ ಕೊತ್ತಂಬರಿ ಬೊಕ್ಕ ಜೀರಿಗೆದ ಪುಡಿ ಅರ್ಧ ಕಿಂಜ ಚಮಚ ಮಂಜೋಲ್ದ ಪುಡಿ ಒಂಜಿ 2 ಮಲ್ಲ ಚಮಚದಾತ ಬಿರಿಯಾನಿದ ಪೌಡರ್ ರುಚಿಗೆ ಬೋಡಾಯಿನತ್ತು ಉಪ್ಪು నేను ಲೈಕಡ್ ಪೂರ ಮಿಕ್ಸ್ ಮಲ್ಪುಗ ಇತ್ತೆ ನೆಕ್ ಒಂಜಿ 2 ಮಲ್ಲ ಚಮಚಡು ದೈ ಪಾಡ್ಗ ಒಂದೇನು ಲೈಕಡ್ ಮಿಕ್ಸ್ ಮಲ್ಪುಗ ನೆಕ್ಕಿತ್ತೆ ಒಂಜಿ ಕಿಂಜ ಕಪ್ಪು ಕೊತ್ತಂಬರಿ ತೊಪ್ಪು ಅರ್ಧ ಕಿಂಜ ಕಪ್ಪು ಪುದೀನ ತೊಪ್ಪು ಬೊಕ ಒಂತೆ ನೀರ್ಲ ಮಿಕ್ಸ್ ಮಲ್ತದ ಲೈಕಡು ನೀನು ತಿರ್ಗಾಗವರ ನೆಕ್ಕಿತ್ತೆ ಬಾಯ್ದಿದ್ದು ಒಂಜಿ 5 ಮಿನಿಟ್ ಸ್ಲೋ ಗ್ಯಾಸ್ ಇಪ್ಪಡುಂಡು ಇತ್ತೆ ನೆಕ್ ಒಂಜಿ 4-5 ಕಾಯಿ ಮುಂಚಿನ ಇಂಚ ಸೀಲ್ ಮಲ್ತದ ಪಾಡ್ಗ ಮೇಲ ಮಿಕ್ಸ್ ಮಲ್ಪುಗ ನೆಕ್ಕಿತ್ತೆ ಮಿತ್ತಿಡ್ದು ಒಂಜಿ ಪುಂಡಿದಾತು ಪೊದ್ದಿನ ನೀರುಳ್ಳಿನ ಪಾಡ್ಗ నేను ಲೈಕಡ್ ಮಿಕ್ಸ್ ಮಲ್ಪುಗ ಇತ್ತೆ ಬಿರಿಯಾನಿಗೆ ಗ್ರೇವಿಲ ರೆಡಿ ಆಂಡ್ ಇತ್ತೆ ನಮ್ಮ ರೈಸ್ ಬೊಕ ಚಿಕನ್ದ ಲೇಯರಿಂಗ್ ಮಲ್ಪುಗ ಸುರುಟು ಒಂಜಿ ಬಾಜನೆಗೆ ಅನ್ಮೂಲು ರೈಸ್ ಪಾಡೋದಿಲ್ಲ ಅರ್ಧ ರೈಸ್ ಅನ್ಮೂಲು ಪಾಡೋದಿಲ್ಲ ಸ್ಟಾರ್ಟೆಡ್ ಲೈಕಟ್ ಸ್ಪ್ರೆಡ್ ಮಲ್ತದ ಪಾಡ್ಗ ಮಿತ್ತಿಡ್ದಂತೆ ಪೊದ್ದಿನ ನೀರುಳ್ಳಿಲ ಪಾಡ್ಗ ಒಂತೆ ನೆಯ್ಯಿ ಮಿತ್ತಿಡ್ದು ಇತ್ತೆನೆಕ್ ಇಕ್ಕಡೆ ಮಲ್ತಿತ್ತೆ ಗ್ರೇವಿನ ಪಾಡ್ಗ ಒಂದೆಲ್ಲ ಇತ್ತೆ ಇಂಚ ಸ್ಪ್ರೆಡ್ ಮಲ್ತದೆ ಪಾಡ್ಗ ಕೊಡಿಗಡೆ ಲೈಕಟ್ ಪೋಡು ಮಿತ್ತಿಡ್ದು ಕೂಡ ರೈಸ್ ಪಾಡ್ಗ ಒಂಜಿ ಲೇಯರ್ ರೈಸ್ದ ಮಿತ್ತಡ್ ಚಿಕನ್ ಟಿಕ್ಕಾ ಪೀಸ್ನ ಇಂಚ ಸ್ಪ್ರೆಡ್ ಮಲ್ತದ್ದೀಕ ನೆತ್ತ ಮಿತ್ತಗ ಕೂಡ ರೈಸ್ ಪಾಡ್ಗ ರೈಸ್ ತ ಮಿತ್ತಗ ಫ್ರೈ ಮಲ್ದಿನ ನೀರುಳ್ಳಿ ಪಾಡ್ಗ ಮತ್ತೆ ಕೊತ್ತಂಬರಿ ತೊಪ್ಪುಲ ಪುದೀನ ತೊಪ್ಪುಲ ಮತ್ತು ಫುಡ್ ಕಲರ್ನ ಪೇರಡ್ ಮಿಕ್ಸ್ ಮಲ್ತ್ ಪಾಡ್ಗ ಮಿತ್ತಿಡ್ದಂತೆ ನೇಯ್ಲ ಪಾಡ್ಗ ಇಂಜ ನೆಕ್ಕತ್ತೆ ಬಾಯಿ ಮುಚ್ಚುದು ಒಂಜಿ ತವತ ಮಿತ್ತಡ್ ಗ್ಯಾಸಡ್ ಸ್ಲೋ ಗ್ಯಾಸ್ ದೀದು ಅವನೇನಂತೆ ದಮ್ಮಡ್ದೀಕ ಅವನೇನೊಂಜಿ 10 ಮಿನಿಟ್ ಇಂಚೆನೆ ದಿಂಡ ಯಾವುದು ಚಿಕನ್ ಟಿಕ್ಕಾ ಬಿರಿಯಾನಿ ರೆಡಿ ಆತಂಡು ಅವನೇನಂತೆ ಸರ್ವ್ ಮಲ್ಪುಗ ಚಿಕನ್ ಟಿಕ್ಕಾ ಬಿರಿಯಾನಿ ಮಲ್ಪರೆ ಮಸ್ತ್ ಸುಲಭ ಉಂಡು ನಿಗುಲ ತೂಲೆ ಬೊಕ ಟೇಸ್ಟ್ಲ ಮಸ್ತ್ ಲಾಯ್ಕ್ ಉಂಡು ಟ್ರೈ ಮಲ್ಪಲೆ ಬೊಕ ಇಷ್ಟ ಅಂಡ ಇಂಕ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.